ಈ ಜನನೇ ಬಸ್ಸಿದ್ದೀನಿ ಕೊಕ್ಕರ್ ತುಲೆ. ಗೈಸ್, ಫಸ್ಟ್ ಕ್ಯಾಚ್ ತುಲೆ, ರಡ್ಡ್ ಮೀನ್ ಸಿಕ್ಕಂಡು. ಒಂಜಿ ಶ್ಯಾಡೆ, ಒಂದು ಕಂಡಿಗೆ. ಕಂಡಿಗೆ. ಕಂಡಿ. ಗೈಸ್, ಆಯನ ಗಾಡಿ ಪೂರ ತಾರ್ದು ಕುಲ್ದಿನ. ಅಯ್ಯೋ, ನೀರು ಪೋಯಿ ಪೋಯಿ ಪಾಪ ಮಾರ. ನಮ್ಮ ಅಶೋಕರ್ ಇತ್ತೆ ಗಾಳ ಪಾಡೊಂದಿಲ್ಲ, ಸ್ಟಿಕ್ ಬರುವ ಬಸ್. ಅಶೋಕರ್ ಬಾರ ಬಂಡಿ ಬರ್ತಿದ್ದೆ. ಲೂಸ್. ಇಜ್ಜಿ. ಹಾಂ, ಅಂಚೆ ಬಸೋನು ಗಟ್ಟಿ, ಅವು ಕೈಟ್ ಬಸೋನು. ಈ ಲೆಫ್ಟ್ ಹ್ಯಾಂಡ್ ಅದ. ಹಾಯ್, ಹಲೋ, ನಮಸ್ಕಾರ, welcome back to my YouTube channel. Guys, ಇತ್ತೆ ಅಂಕಲ್ ಪಡುಕೆರೆ ಬೀಚಿಗೆ ಬೈದ, ಮುಲ್ಪ ಫಿಶಿಂಗ್ ಮಲ್ಪೆರೆಗ್. ಸೊ ಕಲ್ಲು ಸೈಡ್ ಪೋತುಜ ನಮ್ಮ, ಮುಲ್ಪ ಪೊಯ್ಯ ಸೈಡ್ ಫಿಶಿಂಗ್ ಮಲ್ಪುಗ ಬಂದು. ಮೂಲಂತೆ ಫಿಶ್ ಪೂರ ಜಾಸ್ತಿ ಉಂಡಿಗೆ. ಸೊ ಅಂಚಾದ್ ಇಪ್ಪನಗ ನಮ್ಮ ಮುಲ್ಪನೆ ಪಾಡುಗ ಟ್ರೈ ಮಲ್ಪುಗ ಬಂದಲ್ಲ. ಎಂಕಲ್ ಅಲ್ತರ್ದು ಗಾಡಿ ಇಡ್ ಬೈದಿನಿ, ಬಟ್ ಮುಲ್ಪ ಗಾಡಿ ಇಡ್ ಬರ್ರೆ ಮಸ್ತ್ ಬಂಗ ಆತಂಡು. ಸೊ ನೀರ್ಲ ಎಷ್ಟು ಇತ್ತಂಡು, ಅಂಚಾದ್ ಫುಲ್ ತಾರ್ದು ಪೂರ ನಮ್ಮ ಬಾರಿ ಬಂಗ ಆತಂಡು ಬರ್ರೆ ಗಾಡಿ ಹಿಡ್ದು. ಎಂಕಲ ಅವೆರ್ದು ಅಲ್ತರ್ದು ಇದು ನರ್ತೊಂಬರೋಲಿತ್ತು ಪಂಡ ಒಂಚೂರು ಲಾಂಗ್ ಆಪುಂಡು ಬಂದು ಸೀದಾ ಗಾಡಿ ಇಡೆ ಬರ್ತೀನಿ. ಬಟ್ ಬರ್ರೆ ಆತಿಜಿ, ಬಾರಿ ಬಂಗ ಆತಂಡು. ಏನಕ್ಕೆ ಪಂಡ ಮುಲ್ಪ ತೂವಲ್ ನಿಗಲ್, ಫುಲ್ ತಾರ್ದು ಪೋತುಂಡು ಗಾಡಿ ಇಡು. ನಮ್ಮ ಅಲ್ಲಿ ಗಾಡಿ ಜಸ್ಟ್ ಉಂತದ್ ಬೊಕ್ಕ ಮಿತ್ತು ಅಲ್ಪನೆ ಮಿತ್ ಸೈಡ್ ಪಾಡ್ದ. ಅಂಚನೆ ಫ್ರೆಂಡ್ನಗ್ಲ ಬರಂದಿಲ್ಲೇರಿ, ಅಗಲೆಗ್ಲ ಬಾರಿ ಬಂಗ ಒಂದು ಅಂಚಿಡ್ ಬರ್ ಬರ್ರೆಗ್. ಸೊ ತೂವಲಿ, ಮುಲ್ಪ ಫುಲ್ ತಾರ್ದು ಪೋತುಂಡು ತುಲೆ ಅಂಚ. ಗಾಯ್ಸ್, ಆಯನ ಗಾಡಿ ಪೂರ ತಾರ್ದು ಕುಲ್ದಿನ. ಅಯ್ಯೋ, ನೀರು ಪೋಯಿ ಪೋಯಿ ಪಾಪ ಮಾರ. ಲೇ, ನಮ್ಮ ಜವನೆ ಪೂರ ನೀರುಡು ಸಿಕ್ಕು ಬುಡ್ದೆ. ಆ್ಯಕ್ಚುಲಿ ಇಲ್ಲಿ ಫಿಶಿಂಗ್ ಬೈದಿತ್ತ. ಸೊ ಆ ಜನ ಅಲ್ಲಿ ಗಾಡಿ ಸಿಕ್ಕು ಬುಡ್ದೇರು. ಅರೆ, ನಿತ್ಯ ಅದು ಕೊಡ್ಗೆ ತೂಕ ಟ್ರೈ ಮಲ್ಪುಗ. ಗಾಡಿ ಸಿಕ್ಕು ಬಂತದ ಮತ್ತೆ ಮೂಲೆದಿಲ್ಲ ಮಿತ್ತಡು ಸ್ಟಾರ್ಟ್. ಗೈಸ್, ಫಸ್ಟ್ ಕ್ಯಾಚ್ ತುಲೆ, ರಡ್ಡ್ ಮೀನ್ ಸಿಕ್ಕಂಡು. ಒಂಜಿ ಶ್ಯಾಡೆ, ಒಂದು ಕಂಡಿಗೆ. ಕಂಡಿಗೆ. ಕಣ್ಣಿಗೆ ಪತ್ತು ಮೇ ಸರಿ ಪತ್ತೆರ ಅವು ಏಳು ಬುರ್ಕು ಬುರೋತ ಕ್ಯಾಚ್. ನಮ್ಮ ರಡ್ಡ್ ಜವಣೇರು ಬರೋದಿಲ್ಲ ಕೂಡ, ರಡ್ಡ್ ಜನ ಯಾರು ದಕ್ಕದು. ಎನ್ನ ಪೂರ ಸೆಟ್ ಆಣ್ ಪೂರ ಯಾರು ಇಂಚಿ ಮೇಗ್ ದಕ್ಕ. ಎಪ್ಪಡತ್ತ ಬಲ್ಲ ಗೆಪ್ಪ. ಈ ಜನನೇ ಬಸ್ಸಿದ್ದೀನಿ ಕೊಕ್ಕರ್ ತುಲೆ, ಮಲ್ಲ ಕೊಕ್ಕರ್ ಗೆಪ್ಪು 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 ಬಸ್ಸದತ್ತ ಗೆಪ್ಪು ಉಂಡು ನಿಂತ ಅಡಿ ಬೈಬಲ. ಗಾಯ್ಸ್, ಇಂಜಿ ಕೊಕ್ಕರ್ ಸಿಕ್ಕ. Big one, big one. GT GT. GT. GT ಆಗಿದ್ದಿಲ್ಲ ಹೊರ್ಗ ಗೆಪ್ಪ ನಾಪಂಡ. ಮುಳ್ಳಿಜ್ಜದ. ಮುಳ್ಳುಂಡು, ಮುಳ್ಳುಂಡಿಯಾ ಪತ್ಲ. ಸೈಡ್ ಅತ್ತ. ಹಾಂ, ಅಂಚೆ ಬಸೋನು ಗಟ್ಟಿ, ಅವು ಕೈಟ್ ಬಸೋನು. ಈ ಲೆಫ್ಟ್ ಹ್ಯಾಂಡ್ ಅದ ಹಾಗೆ. ಆಯ್ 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 ಆಯ್. ತಾಗಂಡ ತಾಗಂಡ ಮಿತ್ತಡು ಬತ್ತಿಯ ಬಂಡೆದಲ್ಲಿ ಬತ್ತಲ. ಗಾಲ ಬಣ್ಣಗೆ ಮಾರ ಒಂಜಿ ಮೀನ್ದ ಒಂದು ಗೆಪ್ಪರೆ ಗೊತ್ತುಜ್ಜಿ. ಏ ಸುಮ್ಮನೆ ಈ ಜನನೇ ಏ. ಗಟ್ಟಿ. ಗೆಪ್ಪಡ ಗೆಪ್ಪದಕ ನಮ್ಮ ಅಶೋಕರ್ ಇತ್ತೆ ಗಾಳ ಪಾಡೊಂದಿಲ್ಲ, ಸ್ಟಿಕ್ ಬರುವ ಬಸ್. ಒಂಜಿ ಮೀನ್ ಪತ್ತೇರಿಗೆ, ಬಾರ ಮುಂಡಿ ಪತ್ತೇರಿಗೆ. ಅಶೋಕರ್ ಬಾರ ಮುಂಡಿ ಪತ್ತೇರಿಗೆ. ಏ ಕೊಡತ್ತದ ಏನನ್ನ ಮಾಡಂದಿಲ್ಲ ಹಾಗೆ ಒಯ್ಪುಂಡ ಸುತ್ತಿಗೆ ಒಂಚೂರು ಹೋಯ್ತಂದುಂಡ ಹೋಯ್ತಲ್ಲ ಉಂಡಾ. ಒಯ್ಪು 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 ಒಯ್ಪು. ಅಶಕೆ ಗೊತ್ತಿಜ್ಜಿ. ಅಶಕೆ ಒಂಜಿ ಪಸದೇರ್ ಇಲ್ಲ ಮಲ್ಲಗೆ ಟೈಟ್ ಉಂಡದ ತುಗ. ಲೂಸ್. ಇಜ್ಜಿ. ಮಲ್ಲ ಬೇರೆ ಹೋಯ್ತಿಲ್ಲ ಕಾಣ್ಬೆ. ಒಯ್ಪುಂಡಿ ವರನ್ನ ಇಂಚ ಅಂತ ಬಿಡು, ವೈಪನ್ ಉಂಡತ ಇಂಚ ವಸತಿ ಇಪ್ಪತ್ತ ಇಂಚ ಅಂತ ಬಿಡ್ಲ. ಆತಾ ಏನ?